Hi, namaskara mathrigla. Welcome back to the channel and good morning. Kaande video malthondhitther. Time is 7:35. Kaande video malthhe of course, but nikkalde paathiratiji anchene endada pura kelasa manfe tujpadi ni paathirannulle annanala ila lakkadijeri in 26 Thursday. ರಜಾ ಆಯ್ನ ಕಾರಣ ನನ್ನೆಲ್ಲ ಎಲ್ಲ ಲಕ್ಕದ ಜರಿ ತನಿಷ್ ಕೋಡೆ ಇನಿ ನಾನು ಆ್ಯಕ್ಚುಲಿ ಬೇಗ ಲಕ್ಕದು ಪಿದಡ್ದಿಂದ ಆಯ್ಪಣ್ಣ ಇನಿ ರಿಪಬ್ಲಿಕ್ ಡೇ ಷಷ್ಠಿಲ ಸೊ ಷಷ್ಠಿಲ ಆಯ್ನ ಕಾರಣ ನಾನು ಕುಡುಪು ದೇವಸ್ಥಾನ ಕಾಂಟಿನೋ ಹೋಗಿಲ್ಲ ಯಾರತ್ತೆ 8 o'clock ಬರ್ಪೇರು ಆಯ್ತು ತುಂಬು ನಾನು ಪೂರ ಪೂರ ಬೆಚ್ಚದಿತ್ತೆ ಕಷಾಯ ಪೂರ ದೀದು ಪ್ಲೇಟಿಗೆ ತಿಂಡಿ ಪೂರ ಸರ್ವ್ ಮಾಡ್ತು ಅಲ್ಪ ಟೇಬಲ್ ಹಿಡ್ದು ದೀದು ಬಿಡ್ತೆ ಯಾನ್ ಪಿದಾಯಿ ಪೋಂಡಲ್ಲ ಬತ್ತು ತಿನ್ಪಿರತ್ತೆ ಸೊ ಹಂಗೆ ಅದು ಇದು ಕಷಾಯ ಗೋಂಜಿ ತೋಪ್ ಕನಪೆ ವೇಟ್ ತೋಪು ಬಾರಿ ಮಲ್ಲ ತೋಪತ್ತು ಒಂಜಿ ಎಲ್ಲಿಯ ತೋಪು ಕಷಾಯ ಮಂತು ಬಿಟ್ಟೆ ಬೊಕ್ಕ ಕುಡುಪು ದೇವಸ್ಥಾನಕ್ಕೆ ನಾನು ಲಾಸ್ಟ್ ಟೈಮ್ ಹೋದಾಗೆಲ್ಲ 2 ಸಲ ತುಚ್ಪಾದೆ ಈ ಸಲ 3rd ಟೈಮ್ ಹೋಗೋದು 3rd ಟೈಮ್ಲ ನಿಕ್ಕಲ್ನೊಟ್ಟು ಶೇರ್ ಮಾಡ್ತಿದ್ದಿಲ್ಲ ಫುಲ್ ಕೆನೆ ಬೈದಿಲ್ಲ ಈರುಡು ಇದ್ದೆ ಅಲ್ಲಿ ಕೆನೆ ಮಸ್ತ್ ದಿನೋರ್ದಿಂಚಿ ಕಲೆಕ್ಟ್ ಮಾಡ್ತಂದಿಲ್ಲೇ ಬಟ್ ಇತ್ತೆ ಅವಿ ದಾದ ಮಲ್ಪೋಡು ಪಂಡ ಬೇಗ ಅವಿನೊಂಜಿ ಒಂದು ಮಲ್ಪೋಡು ತುಪ್ಪ ಮಲ್ಪೋಡು ತುಪ್ಪ ನಾನೆಲ್ಲ ಮಲ್ತಿದ್ದು ಚಿಯಾನು ಬೇಗ ಕಷಾಯ ಮಲ್ಪುಗ ಬೊಕ್ಕ ಪಿದಡ್ಗ ತನಿಷ್ ಕೋಡೆ ರಾತ್ರಿ 5 ನಿಮಿಷ ತನಿಷ್ ಕೋಡೆ ರಾತ್ರಿ ಬರ್ಪರ ಬಲೆ ದೇವಸ್ಥಾನಗಳು ಪಂಡೆ ಬರ್ಪೆ ಅಮ್ಮ ಎಂಕು ಕುಡುಪು ದೇವಸ್ಥಾನ ಪಂಡ ಏನ ಫೇವ್ರೆಟ್ ಎಂಕು ಮಸ್ತ್ ಇಷ್ಟದ ಆಯ್ಪಂಡ ಅವ್ಳು ನೀರು ಉಂಡು ಬೊಕ್ಕ ನೀರ್ದೊಲೆ ಫಿಶ್ ಉಂಡು ಬೊಕ್ಕದ ಎಂಗೆ ಮಸ್ತ್ ಇಷ್ಟ ಅಂತ ಪಂಡದಿತ್ತೆ ಸೊ ಇತ್ತೆ ಕಾಂಡೆ ಲಕ್ಕದ ಚಿಯಾನ ಯಾನ್ ಪಿದಡ್ನ ತುದ ಆಯ್ನೆ ಅಮ್ಮ ಅಲ್ಲ ಬತ್ತೆ ಲಕ್ಕೊಂಡು ಪಾರು ದಿಡ್ಕ ಲಕ್ಕೊಂಡು ಬತ್ತೆ ಯಾನ್ ಬರ್ಪೆ ಪಂತತೆ ಅಮ್ಮ ಕೋಡೆ ಯಾನ್ ಇಂಚ ಪತ್ತನಾಗ ಕೈ ತಿಕ್ಕುಂಡು ಅವು ಕೈ ಮಸ್ತ್ ರಫ್ ಇತ್ತುಂಡು ಅವು ಡ್ಯಾಡನ ಕೈ ಎಂದು ಹೆಂಗೆ ಗೊತ್ತಾಂಡು ಈರ್ ಲಕ್ಕದರು ಪೋತಾರಂಚಿ ಎಂದು ರಪ್ಪ ಬತ್ತೆ ಈರ್ ಮೂಲೆ ಉಳ್ಳಾರು ಯಾನೇನು ಯಾನ್ ಪಿದಡ್ನ ತುದ ಲಕ್ಕೆ ಎಂದು ಇಜ್ಜಿ ಬೊಕ್ಕ ಓಕೆ ಬಲೆ ಪಿದಡ್ಲಿ ದೇವಸ್ಥಾನ ಬರ್ಪೆ ಪಂತಾರತ್ತೆ ಯಾನಿರಿಗೆ ಡಿಸ್ಟರ್ಬ್ ಹಾಕು ನಾನು ಲಕ್ಕ ಇದ್ಜಿ ಬಲೆ ಪಂಡೆ ಆಯ್ ಅಡೇಗೆ ಬೂರೊಂದು ಅಮ್ಮ ನೆಕ್ಸ್ಟ್ ಟೈಮ್ ಬರ್ಪೆ ಪಂಡೆ ಆಯ್ಜ ಪನ್ಪೂಜೆ ಏಪಲ್ಲ ದೂರನೆಲ್ಲ ಪೂ ಪಂಡ ಮಸ್ತ್ ಇಷ್ಟ ಬಟ್ ಅದು ಫಸ್ಟ್ ಟೈಮ್ ಪಂಡಿ ನಾನು ಬರ್ಪೂಜೆ ಅದು ಕಷಾಯ ದೀಯೆ ಯಾನು ಕಾಂಡೆ ಲಕ್ಕಿ ಕೂಡಲೇ ಏಪಲ್ಲ ವಿಂಡೋಸ್ ಓಪನ್ ಮಾಡ್ತೆ ಫಸ್ಟ್ ಹೆಂಗೆ ಕಿಚನ್ದ ಕಂಡಿ ಓಪನ್ ಆವಡ್ದು ಹಂಪು ಕಟ್ಟಿ ಲೆಕ್ಕ ಓಪನ್ ಹೆಂಗೆ ಅಲ್ಲಿತ್ತೆ ಓಪನ್ ದೀಪೂಜಿ ಯಾನು ಬೊಕ್ಕನೇ ದೀಪುನು ಪುಜ್ಜೆ ಬರ್ಪುಂಡು ಕಂಡ್ಲಿ ಇಲ್ದು ಹೆಂಗೆ ಅವು ಆ ತೆಟ್ಟೆ ಹಾಪುಜಿ ಪಂಡ ಅವು ಲಾಗಿನಾಗ ಫುಡ್ ಮುಳು ಗ್ಯಾಸ್ ಸ್ಟವ್ಲ ಉಂಡು ದಾದನೆಲ್ಲ ಥಿಂಗ್ಸ್ ಉಪ್ಪುಂಡು ಲಾಗಿನಾಗ ಆಯ್ತಾ ರೂಮ ಪೂರ ಬೋರೋನೊಂದು ಟೆನ್ಷನ್ ಸೊ ಅಂಚ ಅದು ಎಡ್ಡೆ ಆಗ್ತದೆ ಆಯ್ತಾ ಹೇರ್ ಪೂರ ಅಂಚೆ ಎನ್ಕ್ಲೋಸ್ ಮಂತ್ ಬಿಟ್ಟೆ ಬೊಕ್ಕ ಫ್ರೆಂಡ್ ಡೋರ್ ಓಪನ್ ಆಯ್ಬೇಕಾ ಕಂಡಿದ್ದೆಪ್ಪೆ ಅಪ್ಪಾಗ ಫ್ರೆಂಡ್ ಡೋರ್ ಹೊಡೆದೇ ಉಲಾಯ್ಪಿದೆ ಬೋನ್ ಬರೋದು ಪುಳಿತೆ ದೆತ್ತಂಡ ಆಯ್ಕೋವರ ಉಲಾಯ್ ಬರೋದು ಅದಕ್ಕೆ ಕಂಡಿದ್ದೆಪ್ಪುಜಿ ಸೊ ಇನ್ನಿತ್ತೋ ವೀಡಿಯೋ ಶುರು ಮನ್ಪುಗ ಶುರು ಆದಾತು ಆಲ್ಮೋಸ್ಟ್ 3 minutes ಅದರ ಆತು ನಾಂದು ಇನ್ನಿತ್ತೋ ವೀಡಿಯೋ ಯಾನಿ ವೇಣೂರು ತೊಚ್ಪಾಯತೆ ಕೆಲವೊಂಜಿ ವಸ್ತುಲು ಪೂರ ಪರಾಕಾಲದ ವಸ್ತುಲು ಅವು ಪೂರ ದಾದ ಅಂತ ಅಂಕಲ್ ಪನ್ಪೇರು ಎಂಕೆ ಗೊತ್ತುಜಿ ಈತ ದಿನ ಎಂಕಲ್ಲ ಎಲ್ಲರೂ ಉಣ್ಣೋದು ಎಂಕೆ ಗೊತ್ತುಜಿ ಫಸ್ಟ್ ಪರಾಯಿಲ್ ಉಪ್ಪುನಾಗ ಓ ಮೈ ಗಾಡ್ ಯಾನ್ ಅಪ್ಪಾಗ ವೀಡಿಯೋ ಮಂತೊಂದಿತ್ತಿಜಿ ಪರಾಯಿಲ್ ಉಪ್ಪುನಾಗ ಯಾನ್ ವೀಡಿಯೋ ಮಂತದವರು ಇಟ್ ವಾಸ್ ಸೋ ಗುಡ್ ಪರಾಯಿಲ್ ಮಣ್ಣದ ಇಲ್ಲ ಬಟ್ 100 years ಜಾಸ್ತಿ ಆದಿತ್ತು ನಂದು ಮಣ್ಣದ ಇಲ್ಲ ಬೊಕ್ಕ ಅಲ್ಪ ಪೂರ ಈ ಯಾನ್ ಹೆಂಗೆ ಕೊಂಚ ಸ್ಪೆಷಲ್ ಕೋಣೆ ಇತ್ತು ನಾವು ಒಂಜಿ ರೂಮು ಐತ ಉಲಾಯ್ಡೊಂಜಿ ಎಲ್ಲಿಯ ರೂಮು ಐತ ಉಲಾಯ್ಡೊಂಜಿ ಎಲ್ಲಿಯ ರೂಮು ಐತ ಉಲಾಯ್ಡೊಂಜಿ ಎಲ್ಲಿಯ ಪಂಡ ಎಲ್ಲಿಯೋ ರೂಮು ಅವು ಇಂಚೊಂಡು ಪಂಡ ನಮ್ಮ ಮೋಸ್ಟ್ಲಿ ಆ 4th ರೂಮಿಗೂ 1 ನಿಮಿಷ ವೇಟ್ ಓಕೆ ಇಂಕುಲು ಆ 4th ರೂಮಿಗೂ ಮೋಸ್ಟ್ಲಿ ಇಂಚ ಜೆತೊನ್ ಪೋಡು ಆತು ಎಲ್ಲಿಯ ಪಂಡ ಎಲ್ಲಿಯ ರೂಮ್ ಯಾನು ಏಪಲ ಏನೊಂದಿತ್ತೆ ಒಂದೊಂಜಿ ರೂಮ್ ದಾಯಿ ಕಟ್ಟಿದೇರು ಯೂಸ್ಲೆಸ್ ದಾಲ ಪ್ರೇಜನ ಇದ್ರಿ ರೂಮ್ ಹುಡ್ದು ಇದು ಎಲ್ಲಿಯ ದಾಯಿ ಕಟ್ಟಿದೇರು ಹೌದು ಅದನ್ನ ಸೀಕ್ರೆಟ್ ಮಿನಿದು ಇದ್ದಿತ್ತೇರು ಜೋಡ್ದು ಮುದಕುಲ್ನೇ ತೌಲಾಯ್ಡೊಂದು ಯಾನದೇ ದಾದನ ಇನ್ನೊಂದಿತ್ತೆ ರೂಮ್ದ ಬಗ್ಗೆ ಬೊಕ್ಕ ಏರ್ಲಾಯ್ತೊಲೆ ಪೋಂದಿತ್ತು ಜರಿ ಫಸ್ಟ್ ರೂಮ್
ಸೆಕೆಂಡ್ ರೂಮ್ ಥರ್ಡ್ ರೂಮ್ ಮುಟ್ಟ ಪೋತೆ ಆ ಥರ್ಡ್ ರೂಮೇ ಎಲ್ಲ ಇಂಚ ಫುಲ್ಲು ಕುಲಂ ಪೋಡು ಅಂಚ ಉಂಡು ಫುಲ್ಲು ಬೆಂಡ್ ಅದು ಪೋಡು ಅಂಚ ಉಂಡು ಯಾನಿಕಲಿ ಬಗ್ಗದ ತುಜ್ಪಾದಲ್ಲೇ ಫೋರ್ತ್ ರೂಮ್ ವಾಸ್ ವೆರಿ ಸ್ಮಾಲ್ ಟೈನಿ ರೂಮ್ ಅನ್ಪನೊಲಿ ಅವಿನ ಯಾಂದ ಒಂದು ರೂಮ್ದ ಬಗ್ಗೆ ಐತೊಲೆ ಆಯ್ತು ಪೋತಿನಿ ಇಜ್ಜಿನ ಐತೊಲೆ ದಾದ ಉಂಡ ಗೊಂಗ ಬಿನಿ ಉಂಡ ದಾದ ಉಂಡ ದಾದನ ದುಂಬುದಕ್ಕೂ ಒಯ್ಕ ಮಲ್ತದಿ ತಿನ್ನಂಚಿನ ಜಾಗ ಒಪ್ಪುಂಡು ಐತೊಲೆ ಪೊಪ್ಪುನ ಡೇಂಜರ್ ಅಂದೆ ಇಂಕೊಲೆ ಎಲ್ಲ ಪೋತುಜ ಮಲ್ಲಕುಲ್ಲ ಪಂತಿಜೆ ಆಯ್ತ ಬಗ್ಗೆ ಬಟ್ ಮುರಾಣಿ ಯಾನ ಇಡೇಕ್ ಪೋದಿತ್ತೈತೆ ವೇಣೂರ್ಗು ಅಪ್ಪಾಗ ಅಂಕಲ್ಡ ಕೇಂಟೇನ ಮಾಮಡ ಓಕೆನಾ ಕಸಿನ್ ಅಕ್ಕಲ್ಡ ಪೂರ ಪಾತಿನಾಗ ಇಂಚನೆ ಬತ್ತುಂಡು ಎಂಕಲ್ನ ಒಂದು ಅವ್ರು ಫೋರ್ತ್ ರೂಮ್ ಇತ್ತಿನತಿ ಉಲಾ ಇಂಚ ಜೊತೊಂದು ಪೋಪುನ ಅವು ದಾದೆ ಕಟ್ಟುದಿನಿ ಅವ್ರು ರೂಮ್ ಅಂಕಿನಾಗ ಅವು ದುಂಬುದಕ್ಕೂ ಆಯ್ತು ಆ ಕೋಣೆ ತೊಲೆ ಮಾತ್ರ ಮಲ್ಲ ಇತ್ತು ಫುಲ್ ಗೋಲ್ಡ್ ಇತ್ತು ನಿಮಗೆ ಐತಲೆ ಫುಲ್ ಆಫ್ ಗೋಲ್ಡ್ ಓ ಮೈ ಗಾಡ್ ಪೂರ ಮೆಮೊರಿ ಇತ್ತು ಅವಕ್ಕೆ ಏನಾಗ ಎಂಕಲ್ನ ಹಿಸ್ಟ್ರಿ ಎಂಕೆ ಒಂಜಿ ಥರ ಖುಷಿ ಆಂಡು ಸೊ ದ್ಯಾಟ್ ರೂಮ್ ಅವು ಸೀಕ್ರೆಟ್ ರೂಮ್ ದಾದ ಅಂತ ಫೈನಲಿ ರಿವೀಲ್ ಆಡಿ ಇತ್ತು ವರ್ಷ ಅದು ಇತ್ತು ಮಲ್ಲ ಇವಕ್ಕೆ ಹೆಂಗಿತ್ತೆ ಗೊತ್ತಾಂಡು ಅವ್ರ ರೂಮ್ ಮುಡು ಫುಲ್ ಗೋಲ್ಡ್ ಇತ್ತು ನಿಮಗೆ ದುಂಬುದಕ್ಕೂ ಹಿರಿಯ ಕುಲುಪುನಾಗ ಪೂರ ಐತೊಲೆ ದಿವೊಂದಿತ್ತೇಗೆ ಅಂಚ ಅವ್ರ ರೂಮ್ ಕಟ್ಟಿದೀನಿ ಓ ಮೈ ಗಾಡ್ ಸೊ ಆತು ಓಲ್ಡ್ ರೂಮ್ ಆತು ಒಂಜಿ ಥರ ಕೋಟೆ ಪ್ಯಾಲೇಸ್ದಲ್ಲೇ ಕೈತಿ ನಂಚಿನ ಪೂರ ಇಲ್ಲು ಬೊಕ್ಕ ಮಲ್ಲ ಒಂಜಿ ಮರತ್ತ ದ್ವಾರದ ಲೆಕ್ಕ ಅಪ್ಪಾಗ ಪೂರ ಅವು ಇಲ್ಲಿ ಆನೆ ಪುಗ್ಗೊಂದಿತ್ತಿನ ಇಲ್ಲಿ ಗೊತ್ತಾಣೆ ಸೊ ಅವು ಪೂರ ಡಿಸ್ಕಷನ್ ಆಗ ಕೆಲವು ಪೂರ ವಿಷಯ ಗೊತ್ತಾಂಡೆ ಇಟ್ ವಾಸ್ ಆಲ್ ವೆರಿ ವೆರಿ ಇಂಟ್ರೆಸ್ಟಿಂಗ್ ಸದ್ಯಗಿತ್ತೆ ಹೆಂಗೆ ನೆನಪಾಯಿನ ರಡ್ಡು ವಿಷಯ ಹೆಂಗೆ ಪಂಡೆ ಆನೆ ಪುಗ್ಗೊಂದಿತ್ತಿನ ಅಂಚಿನ ಇಲ್ಲ ಇಟ್ ವಾಸ್ ಸೋ ಬಿಗ್ ಸೊ ದಿಸ್ ಈಸ್ ನಮ್ಮ ಫ್ಯಾಮಿಲಿದ ಒಂಜಿ ರಡ್ಡಿಯಲ್ಲೇ ಕತೆ ಪಂಡಿನಿ ನಾನು ಸೊ ಇತ್ತೆ ನಮ್ಮ ಕುಡುಪು ದೇವಸ್ಥಾನಕ್ಕೆ ಪಿದಡ್ಗ ಕಷಾಯ ಆತನು ನಾನು ಪಾತಿರೊಂದಿಲ್ಲ ಅವಿನ ಸೋಸುದು ರೋಟಿಗೆ ಪಾರ್ದೆ ಅಲ್ಪ ಟೀಬಲ್ ಇದ್ದಿಪ್ಪೆ ಬೊಕ್ಕ ಬ್ರೇಕ್ಫಾಸ್ಟ್ ಪೂರ ಸರ್ವ್ ಮಾಡ್ತದೆ ಕ್ಲೋಸ್ ಮಾಡ್ತದೆ ದೀಪೆ ಆ್ಯಂಡ್ ಲೆಟ್ಸ್ ಗೋ ಟು ಸೀದಾ ಸ್ಟ್ರೈಟ್ ಅವಿಟ್ಟು ಕುಡುಪು ಐದು ಸಾನಕ್ಕೆ ಪೂರ ಪೋದು ಕೈ ಮುಗಿದು ಬೊಕ್ಕ ಆ್ಯಂಡ್ ಕುಡುಪು ದೇವಸ್ಥಾನಕ್ಕೆ ಪೋಪುನು ಏಪಲ ಅಂಚಿದೆ ಸಾನ ಕೈ ಮುಗಿದು ಬೊಕ್ಕನೇ ಆ್ಯಂಡ್ ಕುಡುಪು ದೇವಸ್ಥಾನಕ್ಕೆ ಪೋಪುನು ಸೊ ಲೆಟ್ಸ್ ಗೋ ಗುಡ್ ಮಾರ್ನಿಂಗ್ ಖುಷಿ ಅವನು ನಾನೊಂಜಿ ಅಲ್ಲ ಫೈಟಿಂಗ್ ಕಾಣೆ ಫೈಟಿಂಗ್ ಗುಡ್ ಮಾರ್ನಿಂಗ್ ದಾದ ಕಿರ್ಮುನು ಹೊಯ್ ಎನ್ನನ್ನು ಬುಡ್ಲೆ ಅವರ ಎನ್ನನ್ನು ಹೊರ ಬುಡ್ಲೆ ಹೆಂಗೆ ಬಲ್ಕರೆ ಉಂಡು ಬಿಡ್ಪೆಜಿ ಬೊಕ್ಕ ಬಿಡ್ಪೆ 5 minutes ಅದು ಆ ವೌಲಜ್ಜಿ ಹೂವು ಗೋಯಾ ಓಕೆ ಬಾಯ್ ಓ ಪೆಟ್ಟು ಕಮ್ಮಿ ಪುದರ್ ಐತ ಪುದರ್ ಕಳಸೆ ಮಲ್ಲೆಜ್ಜಿ ನಾನೊಂಜಿ ದಾದನ ಉಂಡಾಯ್ತು ಲೈಟ್ ಬಾರ್ ಪಾರವನ ಒಂದು ಪಾವೆ ಒಂಜಿ ಸೇರು ಪಾವು ಹೌದಾದ ಅಂಕಲ್ ಪಾರೌನ್ ಓಕೆ ದಾದೆ ಪುದರ್ ಕೈಸಟ್ಟಿ ಓಕೆ ಅವು ಪೂರ ವಸ್ತು ದಾದ ಒಯ್ಕ್ ದುಂಬುದಕ್ಕೂ ಪೂರ ಉಪಯೋಗ ಮಲ್ತೊಂದಿತ್ತೇರೆ ಅಂತ ಗೊತ್ತಾಣತೆ ಒಂದು ದಾದ ಅಂತ ಪನ್ಪೆ ಮುರಾಣಿದ ವೀಡಿಯೋಡ್ ಆ್ಯಕ್ಚುಲಿ ನಾನು ಒಂದೇನೆ ಫಸ್ಟ್ ತುಚ್ಪಾಯಿನಿ ಒಂದು ಪೇರ್ಲಪ್ಪುನ ಕೊಂಡೆ ಮುರಾಣಿದ ವೀಡಿಯೋಡು ಅವ್ರಿಗೆ ಕಮೆಂಟ್ಲ ಪಾಡ್ದಿತ್ತೇರು ಕರೆಕ್ಟಾಗಿ ಪಂದಿತ್ತೇರು ಅವ್ರನ್ನ ಪುದರ್ ವಿನಯ ಅಂದು ಥ್ಯಾಂಕ್ ಯು ಸೋ ಮಚ್ ಇನ್ ಆನ್ಸರ್ ಕರೆಕ್ಟ್ ವಿನಯ ಸೊ ಒಂದು ಪೇರ್ಲಪ್ಪುನ ಕೊಂಡೆ ದುಂಬುದಕ್ಕೂ ನೇಟೆ ಪೇರ್ಲತ್ತದು ಪಾಡೊಂದಿತ್ತೀನಿ ಐಟ್ ಲೈನ್ ಉಂಡತೆ ಅವು ಲೈನ್ಸ್ ಮಿಲಿ ಲೀಟರ್ನು ಇಂಡಿಕೇಟ್ ಮಲ್ಪುಂಡು ಲೈಕ್
10 milliliter tirtida line anda aita mittida line 15 milliliter boka 20 milliliter anja onjonji line onjonji milliliter nu indicate malpunu but nethu per lattu paadnaga dhumbudhaklena onti cheating la malthondhitherge perun oittu paadonge apaga itu nore lakkunate aw fill aileka tojun rappa bajanag might ferge perunu melane paadunda cheating attu andu oittu paadunda itu kali norene undu per kadime undandu artha so ondu pura vasthulu ದಾದಾನ್ ಗೊತ್ತಾಣತೆ. ಬ್ಯಾಕ್ ಟು ಟುಡೇಸ್ ವ್ಲಾಗ್ ಯಾನಿತೆ ಕುಡುಪು ದೇವಸ್ಥಾನ ಬತ್ತು ಮುಟ್ಟಿಯೇ ಯಾನ್ ಏಪಲ ಅದೇ ದೇವಸ್ಥಾನ ಬಂದಾಗ ಒಂದುವೇ ಜಾಗಡ್ ಕುಲ್ದು ವೀಡಿಯೋ ಮಲ್ತಿದ್ದು ನಿಕಲ್ನೊಟ್ಟು ಶೇರ್ ಮನ್ಫೆ ಆ್ಯಂಡ್ ಈ ಸಲಿಲ ಅಂಚನೆ ಆ್ಯಂಡ್ ಸೇಮ್ ಪ್ಲೇಸ್ ಕುಲ್ಲುದು ವೀಡಿಯೋ ಮಲ್ತಿದ್ದು ನಿಕಲ್ನೊಟ್ಟು ಶೇರ್ ಮಂತೊಂದುಲ್ಲೆ ಇನ್ನು ಷಷ್ಟೇ ಆಯ್ನ ಕಾರಣ ಜನ ಏಪಲಡ್ದಲ್ಲ ಒಂತೆ ಜಾಸ್ತಿನೇ ಉಲ್ಲೇರು ದೇವಸ್ಥಾನಕ್ಕೆ ಪೋಪುನೇರು ದುಂಬು ಕಾರ್ ದೆಕ್ಕು ಇರತ್ತೆ ಅಪ್ಪಗ್ಯಾನ್ ವೀಡಿಯೋ ಮಲ್ತಿಜಿ ಸೊ ಇತ್ತೆ ದೇವಸ್ಥಾನದ ಪಿದಾಯಿ ಬತ್ತಿ ಬೊಕ್ಕ ವೀಡಿಯೋ ಮಲ್ತೊಂದುಲ್ಲೆ ಆ್ಯಂಡ್ ದಿಸ್ ಇಸ್ ಜಸ್ಟ್ ಇಂಚನೆ ಔಟ್ಸೈಡ್ ವ್ಯೂ ಆಫ್ ಕುಡುಪು ದೇವಸ್ಥಾನ ಇತ್ತೆ ಆ್ಯಂಡ್ ಪಿದಾಡಿಯೇ ಖಾಲಿ ಕುಡುಪು ದೇವಸ್ಥಾನಕ್ಕೆ ಮಾತ್ರ పోయినట్టు నానొంజు దేవస్థానాగ్లో పోయాయిని దాయపండ ఇని గురువార పండ నమగ్ నెనపాపును రాఘವೇಂದ್ರ ಸ್ವಾಮಿ ದೇವಸ್ಥಾನ ಸಾಯಿ ಮಂದಿರ ಸೊ ಇನಿ ಎಂಕುಲ್ ಬೈದಿನಿ ಸಾಯಿ ಬಾಬಾ ಮಂದಿರಗ್ ಗುರುವಾರ ಆಯ್ನ ಕಾರಣ ಎಂಕುಲ್ ಇಡೆಲ ಬತ್ತದು ದೇವೇಟ ನಟ್ಟದು ಅರೆ ಗಡ್ಡ ಬೂರ್ದು ಇಲ್ಲದಂಚಿ ಪಿದಾಡ್ಯ ಸೊ ಮಾತೇರೆಗ್ಲ ಸಾಯಿ ಬಾಬಾ ಎಡ್ಡೆ ಮಲ್ಪಡು ಇತ್ತೆ ಸದ್ಯಾಗ ಯಾನ್ ಇಲ್ಲ ಬತ್ತಿ ಮುಟ್ಟಿ ಕೂಡಲೇ ಆ್ಯಸ್ ಯೂಶುವಲ್ ಏನ ಕೆಲಸ ಪೂರ ಸ್ಟಾರ್ಟ್ ಆತಂಡು ಇಂಚ ದೇವಸ್ಥಾನಗ ಅಥವಾ ಒಲಾಂಡಲ ಕಾಂಡೆದ ಪೊರ್ತು ತನಿಷ್ಲ ಇನ್ ಬಿಟ್ವೀನ್ ಬತ್ತೆ ಆ ಲಕ್ಕಿನ ಮಾತ್ರ ಲಕ್ಕಿ ಕೂಡಲೇ ಇಂಕೊಂಜಿ ಗುಡ್ ಮಾರ್ನಿಂಗ್ ವಿಶ್ ಮಲ್ತದೆ ಆಯ್ನ ಡೇನು ಸ್ಟಾರ್ಟ್ ಮನ್ಪುನು ಬೊಕ್ಕ ಪಿರೋರ ಜೆಪ್ಪುನ ಪ್ಲಾನ್ಸ್లో ಒಪ್ಪುಂಡು ಓರೋರ ಬಟ್ ಎಚ್ಚರ್ಗೆ ಆಯ್ ಕೂಡಲೇ ಏನಾನು ಒಂಜಿ ನಾಡುವೆ ಎಂಕೊಂಜಿ ಗುಡ್ ಮಾರ್ನಿಂಗ ಒಂಜಿ ಎಲ್ಲಿ ಹಗ್ಗ ದಾದಾಂಡಲ ಒಂಜಿ ಉಪ್ಪುಂಡು ಎಂಕ್ ದಯಪಂಡ ಯಾನ್ ಆಯ್ಗ ಅಂಚನೆ ಮಲ್ಪೆ ಎಲ್ಲಿಯೋರ್ದಿಂಚಿ ಅಂಚ ಆಯ್ಗ್ಲ ಅವೇ ಅಭ್ಯಾಸ ಆತನ್ ಬೇತೆ ಏರೆಗ್ಲ ಗುಡ್ ಮಾರ್ನಿಂಗ್ ವಿಶ್ ಮಲ್ಪುಜೆ ಒಂಜಿ ಹಗ್ ಅವು ಪೂರ ಕೊರ್ಪುಜೆ ಬಟ್ ಎಂಕ್ ಮಾತ್ರ ಕಂಪಲ್ಸರಿ ತಿಕ್ಕೊಂಡು ಅವು ನಮ್ಮ ಜೋಕುಲೆಗೆ ಎಂಚ ಅಭ್ಯಾಸ ಮಲ್ಪ ಅಂಚಾತೆ ಇತ್ತೆ ಯಾನೇನ ಕೆಲಸ ಪೂರ ಶುರು ಮಲ್ತದೆ ಅವೆ ಸೊ ದುರಾಂಡಲ ಪೋನಾಗ ನಮಕ್ ಎಂಚ ಕಾಂಡೆದ ಪೊರ್ತು ದುರಾಂಡಲ ಪೋನಾಗ ಇಲ್ಲಾಗ ಬತ್ತದು ಕೆಲಸ ಮಲ್ಪರೆ ಒಂದು ಉದಾಸೀನಲ್ಲ ಹಾಪುಂಡು ಲೇಟ್ಲ ಅದಪ್ಪುಂಡು ಗಡಿ ಬಿಡಿಟ್ಟು ಫಾಸ್ಟ್ ಅದು ಕೆಲಸ ಮಲ್ಪೊಡದೆ ಸೊ ಅಂಚ ಅದು ಗಡಿ ಬಿಡಿಟ್ಟು ಫಾಸ್ಟ್ ಅದು ಕೆಲಸ ಮಲ್ತೊಂದುಲೆ ಬಟ್ ಆಯ್ತಾ ಇಡೇಟು ಎಂಕಲ್ನ ಇಲ್ಲದ ಪುಚ್ಚೆಗೆ ಒಂದುವೇ ಬೆಲೆ ಸೊ ಇನಿ ಯಾನಿಕಲ್ ನೋಟ್ ಒಂಚೂರು ರೆಸಿಪಿ ಶೇರ್ ಮಲ್ಪೆ ರೆಸಿಪಿದ ಪುದರ್ನಿಕುಲೆ ಡಿಸೈಡ್ ಮನ್ಪಲೆ ಸದ್ಯಗಿತ್ತೆ ಈರುಳ್ಳಿ ಬೋಡು ಆಯ್ಗೋಸ್ಕರ ಯಾನು ಬೇಗ ಈರುಳ್ಳಿನ ಕಟ್ ಮಂತೊಂದುಲ್ಲೆ ನಿಕಲೆಗೆ ಎಂಚ ಬೋರ್ಡ್ ಅಂಚ ಕಟ್ ಮನ್ಪಲೆ ಆ್ಯಂಡ್ ಇತ್ತೆ ಮಿಕ್ಸಿಗೆ ಯಾನು ಟೊಮೆಟೊಲ ರಡ್ಡು ಕಾಯಿ ಮುಂಚಿಲ ಪಾಡ್ದು ದೀತೆ ಆಲ್ರೆಡಿ ಬೊಕ್ಕ ಐಕು ಒಂಜಿ ಮಲ್ಲ ಈರುಳ್ಳಿ ಪಾಡ್ದೆ ಯಾನೊಂಜಿ ರಡ್ಡು ಟೊಮೆಟೊ ಮೂರ್ದು ಪಾಡ್ದೆ ರಡ್ಡು ಕಾಯಿ ಮುಂಚಿ ಬೊಕ್ಕ ಒಂಜಿ ಮಲ್ಲ ಈರುಳ್ಳಿನ ಚಾಪ್ ಮಲ್ತದು ಮಿಕ್ಸಿಗೆ ಪಾಡ್ಗೆ ಇತ್ತೆ ಒಂದೇನು ಗ್ರೈಂಡ್ ಮನ್ಪೊಡು ಗ್ರೈಂಡ್ ಮಲ್ಪುನೇಡ್ ದುಂಬು ಕೊತ್ತಂಬರಿ ಸೊಪ್ಪುಲ ಪಾಡೋಡು ಸೊ ಅಂಚಾದಿತ್ತೆ ಕೊತ್ತಂಬರಿ ಸೊಪ್ಪುಲ ಮೂರೊಂದುಲೆ ಆ್ಯಂಡ್ ಯಾನಿನ್ನು ನಿಕಲ್ ನೋಟು ಶೇರ್ ಮಲ್ತೊಂದು ಪುನಂಚಿನ ರೆಸಿಪಿ ಎಗ್ದ ರೆಸಿಪಿ ಓಕೆನಾ ಕೆತ್ತಿಡು ಮಲ್ಪುನಂಚಿನ ರೆಸಿಪಿ ಸೊ ದಾದ ರೆಸಿಪಿ ನಿಕುಲೆ ತೂವದ್ ಪೋಲೆ ಗೊತ್ತಾಪುಂಡು ಇದೆ ಕೊತ್ತಂಬರಿ ಸೊಪ್ಪು ಮೂರಿಯೇ ಶೋ ಕುಡೆ ದೆಕ್ಕದು ಕೊತ್ತಂಬರಿ ಸೊಪ್ಪು ಮೂರ್ದು ಅವೆಲ್ಲ ಮಿಕ್ಸಿಗೆ ಪಾಡೋಡು ಆ್ಯಂಡ್ ಒಂತೆ ಜೀರಿಗೆ ಪಾಡೋಡು ಜೀರಿಗೆಲ್ಲ ಪಾಡಿ ನಿಕುಲ್ ತೂಯರು ಬೊಕ್ಕ ಇತ್ತೆ ಆ್ಯಂಡ್ ಗ್ರೈಂಡ್ ಮಲ್ತದ ಆಯ್ ಬೊಕ್ಕ ಹಿಂಗೆ ನೆನಪಾಂಡು ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ಲ ಪಾಡೋಡು ಸೊ ಇತ್ತೆ ಪಾಡೊಂದುಲ್ಲೆ ಪಾಡ್ದು ಗ್ರೈಂಡ್ ಮಲ್ತೆ ಪಜ್ಜಿ ಶುಂಠಿ ಬೆಳ್ಳುಳ್ಳಿಲ ಪಾಡೋಲಿ ಯಾನ್ ಪೇಸ್ಟ್ ಇತ್ತನು ಸೊ ಅಂಚಾದು ಜಿಂಜರ್ ಗಾರ್ಲಿಕ್ ಪೇಸ್ಟೇ ಪಾಡಿ ಗ್ರೈಂಡ್ ಮಂತಿನ ರೆಡಿ ಆಂಡು ಸೊ ಇಂಚಿಡೊಂಜಿ ಪ್ಯಾನ್ ದಿದ್ದು ಪ್ಯಾನ್ ಬೆಚ್ಚಾಯ್ ಬೊಕ್ಕ ಐಕ್ ಒಂತೆ ಎಣ್ಣೆ ಪಾಡೋಡು ಓಕೆ ಎಣ್ಣೆ ಬೆಚ್ಚಾಯ್ ಬೊಕ್ಕ ಐಕ್ ಸೋಂಪು ಪಾಡೋಡು ಜೀರಿಗೆ ದಳಕ ನಾನೊಂಜಿ ಉಪ್ಪುಣತೆ ಅವು ಪಾಡೋಡು ಹೆಂಗೆ ಗೊತ್ತು ನಿಕಲೆ ಗೊತ್ತು ನಂದು ಅವು ಆಯ್ ಬೊಕ್ಕ ಟೊಮೆಟೊ ಪಾಡೋಡು ಒಂಜಿ ಪೀರ ಟೊಮೆಟೊ ಮೂರ್ದು ಪಾಡೋಡು ಟೊಮೆಟೊ ಪೂರ ಒಂಚೂರು ಎಡ್ಡೆಡ್ ಸ್ಮ್ಯಾಶ್ ಆಯ್ಬೊಕ್ಕ ಕುಕ್ ಆಯ್ಬೊಕ್ಕ ಐಕ್ ಗ್ರೈಂಡ್ ಮಲ್ತದಿನ ಅಂಚಿನ ಮಸಾಲ ಪೂರ ಪಾಡೋಡು ಟ್ರಸ್ಟ್ ಮೀ ಒಂದು ರೆಸಿಪಿ ಎಡ್ಡೆ ಹಾಪುಂಡು ಸೊ ಟ್ರೈ ಮನ್ಪಲೆ ಐತೆ ಮಸಾಲ ಪೂರ ಪಾಡಿ ಮಸಾಲ ಒಂತೆ ಒಂಚಿ 2-3 ಮಿನಿಟ್ಸ್ ಕುಕ್ ಆವಡತ್ತೆ ಅಪ್ಪಗ 2-3 ಮಿನಿಟ್ಸ್ ದಾಯ್ ಪೊಕ್ಕಡೆ ಕುಲ್ಲೋಡು ಒಂದು ಗ್ಯಾಸ್ದ ಎದುರು ಉಂತುನ ಬದಲು ಯಾನ್ ಏಪಲ್ ಆತೆ ಕುಕ್ಕಿಂಗ್ ಮಲ್ಪುನಾಗ ಅಲ್ಪ ದಾದಾಂಡಲ ಬೇಯೊಂದುಂಡು ಪನ್ನಾಗ ಇಂಚಿ ಸಿಂಕದಂಚಿ ಶಿಫ್ಟ್ ಆದ ಬಾಜನ ಪೂರ ದೆಕ್ಕುವೆ ಸೊ ಇತ್ತೆ ಅವು 2-3 ಮಿನಿಟ್ಸ್ ಕುಕ್ ಆಯ್ ಬೊಕ್ಕ ನೆಕ್ ಕಸೂರಿ ಮೇಥಿ ಪಾಡೋಡು ಬೊಕ್ಕ ಒಂಚೂರು ಮಂಜಲ್ ಪಾಡೋಡು ಬೊಕ್ಕ ಒಂತೆ ಚಿಲ್ಲಿ ಪೌಡರ್ ಪಾಡೋಡು ಬೊಕ್ಕ ಕೊರಿಯಂಡರ್ ಪೌಡರ್ ಪಾಡೋಡು ಬೊಕ್ಕ ಒಂತೆ ಗರಂ ಮಸಾಲ ಪಾಡೋಡು ಓಕೆನಾ ಈತು ಪೂರ ಪಾಡ್ದು ಕಲಪಾಯಿ ಬೊಕ್ಕ ಉಪ್ಪುಲ ಪಾಡೋಡು ನೆನಪುಪ್ಪಡು ಉಪ್ಪು ಪೂರ ಪಾಡ್ದು ಕಲಪಾಯಿ ಬೊಕ್ಕ ಏತು ನೀರು ಬೋಡು ಆತು ನೀರು ಪಾಡ್ಲೆ ಯಾನು ಎಂಗೆ ಏತ್ ಕನ್ಸಿಸ್ಟೆನ್ಸಿ ಬೋಡು ಅವೆನ್ ತೂದು ಪಾಡೆ ನಿಕುಲ ಏತ್ ಕನ್ಸಿಸ್ಟೆನ್ಸಿ ಬೋಡು ತೂದು ಪಾಡ್ಲೆ ಬೊಕ್ಕ ಕೆತ್ತಿ ಪೂರ ಬೇಯ್ಪಾದ್ ರೆಡಿ ದೀದುಪ್ಲೆ ಕೆತ್ತಿ ಬೇಯಿ ಬೊಕ್ಕ ಆಯ್ತ ಚೋಲಿ ಪೂರ ದೆತ್ತದು ಬೇಯ್ದಿನ ಕೆತ್ತಿನಿ ಈ ಗ್ರೇವಿಗೆ ಪಾಡ್ಲೆ ಅಡೆಗಾಂಡು ಬೇಯ್ತಿದಾಲ ಎಕ್ಸ್ಟ್ರಾ ಕೆಲಸ ಇಜ್ಜಿ ಆಲ್ಮೋಸ್ಟ್ ಡನ್ ಬಟ್ ಲಾಸ್ಟ್ ಒಂಚೂರು ಕಲರ್ಫುಲ್ ಅದು ನೀಟ್ ಅದು ತೋಜೋಡು ಎಡ್ಡೆ ತೋಜೋಡು ತೂನಕ ಖುಷಿ ಆವಡು ಪಂಡ ಒಂಚೂರು ಪಿರವರ ಕೊತ್ತಂಬರಿ ಸೊಪ್ಪುನು ಮೂರ್ದು ಆಯ್ತು
ಮಿತ್ ಅಡೆಗೆ ಇಂಚ ಬಿರ್ಕದ್ ಬುಡ್ಲೆ ಅಡೆಗ್ ಟೇಸ್ಟಿ ಆಯ್ನ ಒಂಜಿ ಎಗ್ ಗ್ರೇವಿ ರೆಡಿ ಆಂಡ್ ನಿಕುಲ್ ಮಿನಿ ಈ ಗ್ರೇವಿನ್ ಟ್ರೈ ಮಲ್ತಾಡ ಮರಪಂದೆ ಇಂಕ್ ಕಮೆಂಟ್ ಸೆಕ್ಷನ್ ಪನೋಡು ಓಕೆನಾ. ಡೋಂಟ್ ಫರ್ಗೆಟ್ ಟು ಕಮೆಂಟ್ ಮೀ. ಓಕೆ, ಫೈನಲಿ ಎನ್ನ ಕಿಚನ್ದಾಗ ಕ್ಲೀನಿಂಗ್ ಆಲ್ಮೋಸ್ಟ್ ಆಲ್ ಮುಗಿದಿನ ದಯಪಂಡ ಪೂರ ಆಂಡ್ರೆ ನ್ಯಾಪಗ ರಡ್ಡು ಬಾಜನ ಎಕ್ಸ್ಟ್ರಾ ಮೂಲಿತ್ತು ನಾವೇನು ಪಿರ ಸಿಂಕಿಗೆ ಪಾಡ್ದೆ ಅವೇನು ದೆಕ್ಕೂಡ ಅವ್ರು ಅಂಟು ದೆಕ್ಕಂಡು ಅಡಿಗೆ ಫಿನಿಶ್ ಕಿಚನ್ದ ಬೊಕ್ಕ ರೆಸಿಪಿ ಮಿನಿ ಟ್ರೈ ಮಾಡ್ತಾಡ ಕಮೆಂಟ್ ಸೆಕ್ಷನ್ ಮರಪಂದೆ ಪಲ್ಲೆ ಎಂಚ ಪತ್ತು ನಂದು ಎನ್ನ ರೆಸಿಪಿ ಬಟ್ ಎನ್ನನೇ ಓನ್ ರೆಸಿಪಿ ಅಂತೂ ಅದು ಡೆಫಿನೆಟ್ಲಿ ನಾನು ಯೂಟ್ಯೂಬ್ ಚಾನಲ್ ತುದೇ ಮಲ್ತಿದ್ದೀನಿ. ಚಾನಲ್ದ ಪುದ ರೇಖಾಸ್ ಅಡಿಗೆ ಆಲ್ಮೋಸ್ಟ್ ಮಸ್ತ್ ಜನ ಗೊತ್ತುಂಡು ಮೇನ ಚಾನಲ್ ರೆಸಿಪೀಸ್ ಪೂರ ಎಡೆಂಟೆ ಆಪುನ ಅನ್ನ ರೆಸಿಪೀಸ್ ಟ್ರೈ ಮಲ್ತಿದ್ದೀನಿ ಒಂಜಿ ಫಸ್ಟ್ ಟೈಮ್ ಒಂದು ಅನ್ನ ರೆಸಿಪೀಸ್ ಎಡ್ಡೆ ಉಪ್ಪುಂಡು ಒಂಜಿ ಥರ ಅಲ್ತ ಸ್ಟೈಲ್ ಗಟ್ಟದ ಮಿತ್ತದಕ್ಕಲ್ನ ಪೂರ ಸ್ಟೈಲ್ದ ರೆಸಿಪೀಸ್ ಹೆಂಗೆ ಅಲ್ತಕ್ಕಲ್ನ ಫುಡ್ ಇಷ್ಟ ಮಸ್ತ್ ಬಟ್ ಅವು ಅಂಚಿನನೇ ಫುಡ್ ತಿಂದು ಮಲ್ಲಾತಿರುತ್ತೆ. ಸೊ ಅಂಚ ಇನ್ನು ಒಂಚೂರು ಟ್ರೈ ಮತ್ತೆ ಹೆಂಗಿತ್ತು ನಂಗೆ ಮಸ್ತ್ ಡಿಫ್ರೆಂಟ್ ಅಂತ ತೋಜುಂಡು ಇಂಟ್ರೆಸ್ಟಿಂಗ್ ತೋಜುಂಡು. ಸೊ ಅಂಚ ಅದು ಟ್ರೈ ಮತ್ತೆ ನಿಕಲ್ನೊಟ್ಲ ಶೇರ್ ಮಾಡ್ತಿದೆ ಬಟ್ ಆರ್ನಾದು ಟೇಸ್ಟಿ ಅದು ಬರೋದು ಲೆಟ್ಸ್ ನಿಕುಲ್ ಮಿನಿ ಟ್ರೈ ಮಾಡ್ತಾಡ ತುಲೆ ಪಂಡ ಯಾನ್ ಟೇಸ್ಟ್ ತೂತೆ ಒಂಚೂರು ಉಪ್ಪು ಸರಿ ಉಂಡ ಅಂತುತ್ತೆ ಅವು ನನ್ನಲ್ಲ ಒಂಚು ಬೌಲಿಗೆ ಪರ್ ಮಧ್ಯಾಹ್ನ ನಾನು ಉಂಪುನು ಉಣ್ಣಾಗ ಎಗ್ ರೈಸ್ ಪೂರ ತಿನ್ನಾಗ ಆಯ್ತು ಫ್ಲೇವರಿಂಗ್ ಕರೆಕ್ಟ್ ಅದು ಗೊತ್ತಾಪುನು ಇತ್ತೆ ಸದ್ಯಕ್ಕೆ ಎಡ್ಡೆ ಆಪುನ್ ಮಾತ್ರ ತುನಾಗ ಎಡ್ಡೆ ಉಂಡು ಟೇಸ್ಟ್ ಮಲ್ತೆ ಆನ ಬಟ್ ನಾನು ಒಂಚೂರು ಎಂಜಾಯ್ ಮಂತು ತಿನ್ನಾಗ ಅವು ಅಪ್ಪಾಗ ಅವು ರಿಯಲ್ ಟೇಸ್ಟ್ ಗೊತ್ತಾಪುನು. ಸೊ ನಿಕಲಿಗೆ ಒಂಚು ತೊಚ್ಪಾರೆ ಉಂಡು ಇಲ್ಲಿ ನೋಡಿ ಮಣ್ಣಿದು ಕರ ಸಿಕ್ಕಿದೆ ನನಗೆ ವೇಣೂರ್ದು ಬರ್ತೈತೆ ಬಂದಾಗ ನೀ ರಾತ್ರಿ 8 ಆದಿತ್ತು ಗಂಟೆ ಅಪ್ಪಗೆ ನನ್ನ ಹಸ್ಬೆಂಡ್ ಪಂಡೇರಿ ಕುಕ್ಕಿಂಗ್ ಮನ್ಪೋಚೆ ಅದು ಬಿರಿಯಾನಿ ಕನಪಾವೆ ಎಂದು. ಸೊ ಆರ್ಪೋದು ಒಂದುವೇ ಶಾಪ್ಗೆ ಒಂದು ಬಿರಿಯಾನಿ ಬೈ ಕಿಲೋ ಅವೇ ಮುಳ್ ಬರೆತಿ ರಂಚ ಅಂತ ಅವೇ ಶಾಪ್ ತೋಜುಡುಪುದಾರೆ ಈ ಒಂದು ಓಲ್ ತಿಕ್ಕು ನಂಗೆ ಗೊತ್ತಿತ್ತು. ಸೊ ಆರಾಡಿಗೆ ಪೋಯಿ ರಾತ್ರಿ ಹಾಕುಲ್ ಪಂಡೇರು ಆನ್ಲೈನ್ ಆರ್ಡರ್ ಮಾತ್ರ ವೇಟ್ ಡಮ್ಮ ಪಂಡ ಪುಂಡು ಆನ್ಲೈನ್ ಆರ್ಡರ್ ಮಾತ್ರ ದೆತ್ತೊಂಡು ಒಂದು ಪಂಡೇರು. ಸೊ ಅಂಚ ಪಿರ ಬರ್ತದೆ ಝೊಮ್ಯಾಟೊಡ್ ಆರ್ಡರ್ ಮಂತೆ ½ kg ಖಾಲಿ ಆರ್ಡರ್ ಮಲ್ತೀನಿ ಅಪ್ಪಾಗ ಅವು ಪಂಡ ಚಿಕನ್ ಪೂರ ಸೇರಿದು ½ kg ಅವು ಕ್ವಾಂಟಿಟಿದಲ್ಲ ಅದು ಸಫಿಷಿಯೆಂಟ್ ಅಂದು ಎನ್ನಿಜಿ ನಮಗೆ 5 ಜನಕ್ಕೆ 5 ಜನ ಒಪ್ಪಿಲ್ಲಾಡು ಬೊಕ್ಕದಾದ ಮಲ್ತ ಪಿರ ಹೊರ ಆರ್ಡರ್ ಮಂತ. ಸೊ ಅಂಚ ದಿಂಚಿನ ಸೇಮ್ ರಡ್ಡು ಕರ ಬೈದಡು ½ kg ಬಿರಿಯಾನಿದ ರಡ್ಡು ಕರ ದೆಕ್ಕದು ಪೂರ ದೀತೆ ನೆನತೆ ಒಯ್ಕ್ ಯೂಸ್ ಮಲ್ಪಂದು ಗೊತ್ತುಚಿ ರಡ್ಡು ಕರ ಒಂಚು ಥರ ದಿಕ್ಕದು ದೀತೆ ಬಟ್ ಒಂಚು ಥರ ಎಣ್ಣೆ ಸ್ಮೆಲ್ ಬರೋದು ನೋಡಿದ್ದೆ. ಓಕೆ ಅದೇ ಗೊತ್ತಿಲ್ಲ ಅಂಚಿನ ರಡ್ಡು ಕರ ತಿಕ್ಕುದು 1 kg ಅಥವಾ 2 kg ಪಂಡ ಯಾನೇನು ಒಂತೆ ಮಲ್ಲ ಕರ ತಿಕ್ಕುದು ಆಯ್ತು ಅದನ್ನ ಕಚ್ಪು ಮಾಡ್ತದೆ ಬಟ್ ತಿಕ್ಕಿನಿ ಎಲ್ಲಿಯೋ ಕರ ಎರಗಣೆಲ್ಲ ಸೋಮ್ ಅಂತಾಗ ಪಾಡುಡ ವಿಜುನ ನನ್ನ ಹಸ್ಬೆಂಡ್ ಕೆಲವೊಂದು ಪಲ್ಯ ತರಕಾರಿ ದೆಕ್ಕಲು ತಿನ್ಪುಜ ಚೂರು ತರಕಾರಿದ ಪಲ್ಯ ಮಲ್ಪನಾಗ ನೇಟು ಮಿನಿ ಮಲ್ಪೊಲಿ ಬಟ್ ತರಕಾರಿದ ಪಲ್ಯ ಮಣ್ಣದ ಕರೆಕ್ಟ್ ಮಲ್ಪೇರ್ ತೋಜುಡ್ದು ಮುದಕುಲ್ ನೆಟ್ಟೆತ್ತ ಮಲ್ತೋದಿತ್ತೀನಿ. ಸೊ ಅಂಚ ಇಂಚಿನ ರಡ್ಡು ಕರ ತಿಕ್ಕಲು ಇಂಕು ಮಸ್ತ್ ಖುಷಿ ಆಗಿ ಕರ ನಿಕಲಿಗ್ಲ ಇಂಚಿನ ಕರ ಫ್ರೀ ಬೋರ್ಡ್ ಇತ್ತಿನ ರೇಟ್ ಪಾಡೇರು ಝೊಮ್ಯಾಟೊಗೆ ಹೋದು ಆರ್ಡರ್ ಮಲ್ಪಲೆ ನಿಕುಲು ಬಿರಿಯಾನಿ ಏನು ಪಾಡ್ಲೆ ಅಪ್ಪಾಗ ಲಿಸ್ಟ್ ಆಫ್ ಬಿರಿಯಾನಿದ ಅಂಗಡಿಲಿ ತಿಕ್ಕೊಂಡು ಐಟೊಂದು ಒಂಜಿ ಕರಾತ್ತ ಬಿರಿಯಾನಿ ತೋಚ್ಪಾವೆ ಆರ್ಡರ್ ಮನ್ಪುಲೆ ಬೊಕ್ಕದ ಅದನ್ನು ಪನರ್ ಇತ್ತು ನೆಕ್ ಇಂಕುಲು ಆರ್ಡರ್ ಮಾಡ್ತಿದ್ದೀನಿ ಹೈದ್ರಾಬಾದಿ ಚಿಕನ್ ದಮ್ ಬಿರಿಯಾನಿ ಚಪಾತಿದ ಹಿಟ್ಟು ಪೂರ ಪಾಡ್ದು ಇಟ್ಟು ದಮ್ ಕೊರ್ದು ಒಂದೇನೇ ಪಾರ್ಸಲ್ ಕಡಪೇರು ನಮಗೆ ಕರ ತಿಕ್ಕೊಂಡು ಕರ ಬಟ್ ನಲ್ಲ ಕೊರ್ದು ತುಲೆ ಅವೇ 1 kg 2 kg ಮಿನಿ ಕೊರ್ದು ತುಲೆ ಅಪ್ಪಾಗ ಒಂಜೆಟ್ಟೆ ಪಾಡ್ವೇರ ಬೇತೆ ಪಾಡ್ವೇರ ಹೆಂಗೆ ಗೊತ್ತುಜಿ ಮಿನಿ ಒಂಜೆಟ್ಟೆ ಪಾಡಿಯಡ ಒಂತೆ ಮಲ್ಲ ಕರ ತಿಕ್ಕಣೆ ಹೆಂಗೆ ಕಮೆಂಟ್ ಸೆಕ್ಷನ್ ಪಲ್ಲೆ ಯಾನು ಪಿರೋಂಜಿ ಆರ್ಡರ್ ಮಾಡ್ಬೇಕು ಕರಕ್ಕೂ ಬೋಡಾತು. ಓಕೆ ಇದು ಆ್ಯಕ್ಚುಲಿ ಎಣ್ಣೆದ ಸ್ಮೆಲ್ ಬರ್ಬೋದು ಮಸ್ತ್ ಎಣ್ಣೆದ ಸ್ಮೆಲ್ ಹೂವು ಎಣ್ಣೆದ ಸ್ಮೆಲ್ ಗೊತ್ತುಂಡೆ ದೇವೀರ್ನ ಎಣ್ಣೆ ಬರ್ಕೊಳದೆ ಎಣ್ಣೆ ಓ ಮೈ ಗಾಡ್ ಅವು ಆಯ್ತ ಸ್ಮೆಲ್ ಬರೋದು ಐ ಡೋಂಟ್ ನೋ ವೈ ಮಣ್ಣದ ಕರ ಪೂರ ಯೂಸ್ ಮಾಡ್ತು ಗೊತ್ತುಜಿ ಕೆಲವೇ ಪಂಪೇರೆ ಜಾಸ್ತಿ ಸೋಪುರ ಪಾಡ್ರೆ ಬೆಲೆ ಅಂಚ ಅಂದ್ರೆ ಹೆಂಗೆ ಗೊತ್ತುಜಿ ಬಟ್ ಲೆಟ್ ಸಿ ನೆಟ್ ಸ್ಮೆಲ್ ಪೋಪಾವಡು ಈ ಜನ ಎಡ್ಡೆ ಆಪುಜಿ ಬೊಕ್ಕ ರೆಸಿಪಿ ಟ್ರೈ ಮಾಡ್తుండ ಪಿರೋರ ಪನದಲ್ಲೇ ಮರಪಂದೆ ಪಲ್ಲೆ. ಸೊ ಇನ್ನಿತ್ತ ಮಾರ್ನಿಂಗ್ ರೊಟೀನ್ ಆಲ್ಮೋಸ್ಟ್ ಆ ನಿಕಲ್ ಹೊಟ್ಟೆ ಸ್ಪೆಂಡ್ ಮಾಡ್ತದೆ ಕಾಂಡೆ ಲಕ್ಕ ಪಾತಿಯಲ್ಲಿ ದೇವಸ್ಥಾನ ಪುಣ್ಯನ್ ತೊಚ್ಪಾಯೆ ಪಿರ ಬರ್ತದೆ ಯಾನ್ ಮಂಚಿನ ರೆಸಿಪಿ ಬಸಳೆ ಸಾರು ಉಂಟು ಬೊಕ್ಕ ಒಂದು ಎಗ್ಗದ ಕರಿ ಎಗ್ಗದ ಗ್ರೇವಿ ನೆಗ ಪುದರ್ ಮೀನೇ ನಡಕ್ಕೆ ಇನ್ನೊಂದು ಚೆಂಗೆ ಗೊತ್ತುಜಿ ಎಗ್ ಗ್ರೇವಿ ಅನ್ಪನೋಳು ಆತೆ ಯಾನ್ ಪುದರ್ಲ ತೋತುಜಿ ಎಗ್ ಗ್ರೇವಿ ಅನ್ಪನೋಳು ಯಾನೇ ಒಂಚು ಪುದರ್ದಿ ಓಡಾತೆ. ಸೊ ಬೊಕ್ಕ ಅಂಚ ಇತ್ತೆ ಟೈಮ್ ತುಪ್ಪೆ 11:05
5 ಆತನು ಟೈಮು ನನ್ನ ಪೂರ ಪಿದಾಯ್ದ ಕಾರ್ಯಕ್ರಮ ಪೂರ ಆಯ್ರೆ ಉಂಟು ಅವೇ ನಾನು ಮನ್ಫೆ ಸೊ ಐಮ್ ಸೋ ಹ್ಯಾಪಿ ಟುಡೇ ನಿಕಲ್ ನೋಟು ಆಲ್ಮೋಸ್ಟ್ ಟೈಮ್ ಸ್ಪೆಂಡ್ ಮಂತದೆ ಥ್ಯಾಂಕ್ ಯು ಸೋ ಮಚ್ ಈ ವಿಡಿಯೋ ನೆಡೆಗೆ ಎಂಡ್ ಮಂತಂದುಲೆ ಪಿರತಿಕ್ಕು ಆಯ್ನ ಅದು ಬೇಗ ಬೊಕ್ಕೊಂಡು ಇಪ್ಪಸಿತ ಆಯ್ನ ವಿಡಿಯೋಡು ಮೋಕೆ ಕೊರೋದು ಪ್ಲೇನ್ ಸಪೋರ್ಟ್ ಮಂತಂದುಲೆ ಮಂತೊಂದು ಪ್ಲೇನು ಚಾನಲ್ ಸಬ್ಸ್ಕ್ರೈಬ್ ಮಂತಲೆ ವಿಡಿಯೋ ತೂಯಿ ಬೊಕ್ಕ ಇಷ್ಟ ಮಿನಿ ಆಂಡ ಯೋಚನೆ ಮಲ್ಪರೇನೆ ಬಲೆ ಆಯ್ತು ಲೈಕ್ ಬಟನ್ ಉಂಡು ಕ್ಲಿಕ್ ಮಂತು ಬಿಡ್ಲೆ ಬೊಕ್ಕ ಆಯ್ತು ಬರೀಟೆ ಶೇರ್ ಬಟನ್ ಉಂಡು ಶೇರ್ ಮಂತಲೆ ನಿಕಲ್ನ ಫೇಸ್ಬುಕ್ ಉಡು ನಿಕಲ್ನ ವಾಟ್ಸಪ್ ಗ್ರೂಪ್ ಪೂರ ಶೇರ್ ಮಂತು ಬಿಡ್ಲೆ ಅಪ್ಪಕ್ಕೆ ಯಾನೋರ್ಸಿ ವ್ಲಾಗರ್ ಇಲ್ಲೇ ಕುಡ್ಲವ್ರದ್ದು ವ್ಲಾಗ್ಸ್ ಮಂತೆ ಮಾತು ರೆಗ್ಯುಲರ್ ಗೊತ್ತಾಗ್ಬೋದು ಇಲ್ಲಿ ನಮ್ಮ ಮೂಲೆ ತಿರ್ಬೋಡುತ್ತೆ ಸೊ ಪ್ಲೀಸ್ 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 ಹೆಂಗೋಸ್ಕರ ಮಾತನಿಕಲ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ಗೆ ಏನೋ ವೀಡಿಯೋಸ್ ಪೂರ ಶೇರ್ ಮಾಡ್ಲೆ ದಟ್ಸ್ ಆಲ್ ಫಾರ್ ಟುಡೇ ಲಾಟ್ಸ್ ಅಂಡ್ ಲಾಟ್ಸ್ ಆಫ್ ಲವ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಬಾಯ್